ನಮಸ್ತೆ ಮಾತೆರೆಗ್ಲ ಯಾನ್ ಸಹನ ಕುಂದರ್ ಸೂಡ ಪಾತೆರೊಂದಿಲ್ಲ ರಡ್ಡು ದಿನ ತಪ್ಪಿರ ಮಿಥುನ್ ರೈಕುಲ್ ಪಾತೆರ್ನಿ ಒಂಜಿ ಭಾಷಣದ ಬಗ್ಗೆ ಯಾನಿನಿ ಪಾತೆರೋಳು ನೆಂದೆ ಆ ಭಾಷಣ ನಿಕುಲ್ ಮಾತ ಕೇಂದರತ್ತ ಇಜ್ಜಿಂದಾಂಡ ಒಂಜಿ ಎಲ್ಯ ತುಣುಕುಲ್ ತೂವೊಂದ್ ಬಲೆ ಟೀಕೆ ಟಿಪ್ಪಣಿ ಉಪ್ಪುಂಡೆ ಅವು ಜನಕುಲು ಕೆಲವೇರು ಎಂಚ ಬಂಡ ಅಕುಲ್ ಮಲ್ಲ ಯಾರಿಗೋಸ್ಕರ ಶೆಟ್ಟರ ವಿರುದ್ಧ ಪಾತೆರನ ಕಾಂತಾರದ ವಿರುದ್ಧ ಪಾತ್ರ ಅಕ್ಕಳಿಗೆ ಒಂಚೂರು ಪ್ರಚಾರ ತಿಕ್ಕೊಂಡು ಅವೇನು ವೈಕಲ ಲೆಕ್ಕಿಸ ಒಂದೆ ಇನಿ ದೈವಾರಾಧನೆ ಎಂಚಿನ ನಮ್ಮ ತುಳುನಾಡಿತ್ತಿನಕ್ಕಲು ಮಾತೇರ್ಲ ದೈವದ ಶಕ್ತಿ ಹಂಚಿನ ಪಂಡ ಹೆಂಚಿನ ಇಡೀ ವಿಶ್ವಕ್ಕೆ ತೊಚಿಪಾತ್ ಕೊಡ್ತೀನಿ ಹಂಚಿನ ಒಂದು ವ್ಯಕ್ತಿ ಯಾರಲ್ಲಿದ್ದ ರಿಷಬ್ ಶೆಟ್ಟಿ. ಮಿಸ್ಟರ್ ಮಿಥುನ್ ರೈಕುಲು ಕಾಂಟ್ರವರ್ಸಿಗೋಸ್ಕರನೇ ಭಾಷಣ ಮಲ್ಪುವೇರ ಅತ್ತಾರು ಮಲ್ಪುನ ಭಾಷಣ ಪೂರ ಕಾಂಟ್ರವರ್ಸಿ ಆಪನ ಎಂಗೊತ್ತುಜಿ ಒಂಜಿ ವರ್ಷದ ಪಿರ ಆರೊಂಜಿ ಹೇಳಿಕೆ ಕೊರ್ದಿತ್ತೇರ ಹೇಳಿಕೆ ಕೊರ್ದು ಬೊಕ ಎಣ್ಣ ತಪ್ಪಾಂಡು ಪಂಡು ಸಾರಿ ಲಕ್ಕೆಂದಿತ್ತೇರು ಆ ವಿಡಿಯೋ ನಿಕ್ಲೆ ನೆನಪುಂಡ ಇಜ್ಜ ಗೊತ್ತುಜಿ ಒಂಜೆಲ್ಯ ತುಣುಕು ಪಾಡುವೆ ತೂವೊಂದ್ಬಲೆ. ಸೋಷಿಯಲ್ ಮೀಡಿಯಾದಲ್ಲಿ ಮಿಥುನ್ ರೈ ವಿರುದ್ಧ ಆಕ್ರೋಶ ಕೂಡ ಹೆಚ್ಚಾಗ್ತಾ ಇದೆ. ಉಡುಪಿ ಶ್ರೀಕೃಷ್ಣ ಮಠಕ್ಕೆ ಜಾಗ ಏರ್ಕೊಡ್ತೀನಿ ಪಂಡ ಮುಸಲ್ಮಾನ್ ರಾಜ್ಯ ಹೊರತು ನಾನು ಯಾರ ಮನಸ್ಸಿಗೂ ಕೂಡ ನೋವು ಮಾಡ್ಲಿಕ್ಕೆ ಹೇಳಿದಂತೂ ಅಲ್ಲ. ಪರಮ ಪೂಜ್ಯ ಶ್ರೀಗಳ ಹತ್ರ ನಾನು ಬೇಕಾದ್ರೆ ಕ್ಷಮೆಯನ್ನು ಯಾಚಿಸ್ತೇನೆ. ಮಿಥುನ್ ರೈಕ್ಲೆನ ಪ್ರತಿ ಭಾಷಣಡ್ಲ ಹಿಂದೂ ವಿರೋಧಿ ಹೇಳಿಕೆಲ್ಲ ಇಪ್ಪುಂಡು ಆಂಡ ಹೇಳಿಕೆ ಕೋರಿ ಬೊಕ್ಕ ಎನ್ನಲ ಹಿಂದುತ್ವ ಯಾನ್ಲ ಹಿಂದುತ್ವವಾದಿ ಎಂದು ಪನ್ಪಿನ ಅರ್ನ ಒಂಜಿ ಭಾಷಣದ ಸ್ಟೈಲ್ ಅಂಚಾದು ಈ ರೀತಿದ ಹೇಳಿಕೆ ಮುರಣಿದ ಭಾಷಣದ ಆರ್ಪೋರ್ನ್ಯ ಎಂಕ್ ಅಚ್ಚರಿ ಪಂದ ಆಯ್ಚಿ ದೈವಾರಾಧನೆಯನ್ನು ವಿಶ್ವವಿಖ್ಯಾತ ಮಲ್ತೆ ರಿಷಬ್ ಶೆಟ್ರು ಒಂದು ಪನ್ಯ ಸರಿ ಆಂಡ ಐತ ಒಟ್ಟುಗು ಆ ದೈವಾರಾಧನೆಯನ್ನು ರೋಡು ಕಣತೇರು ಪನ್ಪಿನ ದಾಯಗ ಮದತರು ಮಿಥುನ್ ರೈಕುಲೆ ಮುರಣಿದ ಭಾಷಣಡು ಮಿಥುನ್ ರೈಕುಲ್ ಪನ್ಪೇರು ರಿಷಬ್ ಶೆಟ್ರಿನ ಬಗ್ಗೆ ಕಾಂತಾರದ ಬಗ್ಗೆ ಜನಕುಲ್ ದಾಯ ಪಾತೇರ್ವೇರು ಪಂಡ ಏರ್ ಪಾತೇರ್ವೇರ ಅಕ್ಳು ಪ್ರಚಾರಗೆ ತೊಂದ್ರೆಗೆ ಸಾಧ್ಯ ಪಣದ ಹಾ ಇರ್ಲ ಆ ವೇದಿಕೆಡು ರಿಷಬ್ ಶೆಟ್ರನ್ನು ಆತು ಪುಗರ್ದು ಅರೆಗೆ ಬಕೆಟ್ ಪತ್ತಿಲ್ನ ಪ್ರಚಾರಗೆನ ಈರ್ಲಾನಿ ರಿಷಬ್ ಶೆಟ್ರಿಗೆ ಭಾರಿ ಮಲ್ಲ ಬಕೆಟ್ ಪತ್ತಿಯರು ಆಂಡ ನೀರ್ ದಿಂಜಿಸಿ ದಾಯಗ ಪಂಡ ಈರು ಪಾತೇರ್ನಿ ಆ ಭಾಷೆ ಆ ಮನುಷ್ಯಗ ಅರ್ಥನೇ ಆಪು ದುಮ್ಮದ ಕಾಲಡಿ ಎಂಕುಲು ಮಹಾಭಾರತ ರಾಮಾಯಣ ತೂತಿಜ ಅವು ಟಿವಿ ಬತ್ತಿ ಬೊಕ್ಕನೆ ಎಂಕ್ಲೆ ಗೊತ್ತಾಯಿ ನಿಂಚಿನ ಅಂದು ಇರ್ನ ಭಾಷಣ ಇರು ಪನ್ಪರು ಮಹಾಭಾರತ ರಾಮಾಯಣ ಪೂರ ಎಂಕ್ಲೆ ಗೊತ್ತಾಯಿನಿ ಟಿವಿ ತೂದು ಪಣದು ಪಾತೆರನ್ನು ಪಿರಗೆ ತೊನ್ನೆ ರೈಕುಲೆ ಈರು ದೊಡ್ಡದಾರಾದಿಪ್ಪು ಎಂಕುಲ್ ಪೂರ ಬಡತನಡು ಮಿತ್ತು ಬತ್ತಿನಕಲು ಎಂಕ್ಲೆ ಏರ್ಲ ಟಿವಿ ತೂದು ಮಹಾಭಾರತ ರಾಮಾಯಣ ತೆರಿದಿನಕ್ಲತ್ತು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ತಕಲು ಎಂಕ್ಲೆಗ್ ಮಹಾಭಾರತ ರಾಮಾಯಣದ ಬೋಧನೆಯನ್ನು ಶಾಲೆಡೆ ದಿದಿತ್ತೇರು ಆ ಶಾಲೆಡೆ ಎಂಕುಲು ಕಲ್ತೊಂದಿಪ್ಪುನಾಗ ರಾಮಾಯಣ ಮಹಾಭಾರತ ಪರೀಕ್ಷೆನು ಪೂರ ಬರೆದು ಎಂಕ್ಲೆಗ್ ರಾಮ ಸೀತನ ಬಗ್ಗೆ ಗೊತ್ತಾಂಡೆ ವಿನಃ ಎಂಕ್ಲೆಗ್ ಟಿವಿ ತೂದತ್ತು ಇರ್ನ ಇಲ್ಲಡಿಪ್ಪುನ ಜೋಕ್ಲೆಡ ಮಹಾಭಾರತ ಭೀಮ ಏರು ಪಂಡ ಇತ್ತದ ಜೋಕ್ಲೆ ಗೊತ್ತುಜಿ ಚೋಟಾ ಭೀಮ್ ಏರು ಪಂಡ ಅಕ್ಲೆ ಗೊತ್ತುಂಡು ದಾಯಗ ಪಂಡ ಅಕ್ಕುಲು ತುಯಿನಿ ಟಿವಿ ಅಕ್ಲೆಗ್ ರಾಮಾಯಣ ಮಹಾಭಾರತದ ಬಗ್ಗೆ ಸರಿಯಾಯಿನ ಅರಿವು ಇಚ್ಚಿ ಈರು ರಾಜಕೀಯಡೆ ಇಪ್ಪುಲೆ ಏತೆ ಮಲ್ಲ ಜನನೆ ಆಲೆ 5-10 ನಿಮಿಷ ನಮನ ಇಲ್ಲಡು ಜೋಕ್ಲೆನ ಕುಲ್ಲಾದು ನಮನ ತುಳುವ ನಾಡದ ಮೂಲ ಸಂಸ್ಕೃತಿದ ಬಗ್ಗೆ ಅಕಡೆ ಒಂದು ಚೂರು ಪಾತೆರಂಡ ಯಾವುಂಡು ಟಿವಿ ಸಿನಿಮಾ ಬೊರ್ಚಿ ಟಿವಿ ಸಿನಿಮಾಲು ಮಾತ ಪ್ರದರ್ಶನ ಕಲೆ ಆಂಡ ದೈವಾರಾಧನೆ ನಮನ ಸಂಸ್ಕೃತಿನ ಒರಿಪವನ ಆರಾಧನಾ ಕಲೆ ಐಕಿಪ್ಪನ ವ್ಯತ್ಯಾಸ ನೀರು ತೆರೆಯೋಂಡ ಭಾರಿ ಎಡ್ಡೆತ್ತಂಡು ಒಂಜಿ ನೆನಪುದಿಲೆ ದೇವತಾರಾಧನೆಗ್ಲ ದೈವಾರಾಧನೆಗ್ಲ ಅಜಗಜಾಂತರ ವ್ಯತ್ಯಾಸ ಉಂಡು ಮಿತಿನನ್ನ ಇರ್ನ ಭಾಷಣಡು ಇರ್ ಬೊಕ್ಕೊಂಜಿ ಉಲ್ಲೇಖ ಮಲ್ಪುವರು ದೈವಾರಾಧನೆನು ವಿಶ್ವವಿಖ್ಯಾತ ಮಲ್ತೆ ರಿಷಬ್ ಶೆಟ್ರು ಪಣದ ಒಂದು ಅಚ್ಚರಿಲ್ಲ ಅಂದ ಎನ್ನ ಇಲ್ಲಡಿತ್ತಿನ ವರ್ತೆ ಪಂಜೂರ್ಲಿನ ಯಾನು ತೂನಗ ಮಣೆ ಮಂಚೋಡಿತ್ತಿನ ಮೊಗಮೂರ್ತಿನ ತೂದು ಅಡ್ಡಪ್ಪ ಬೂರ್ನಾಲು ಇತ್ತೆ ಪಂಜೂರ್ಲಿ ಏರು ಯಾನ್ ನೆನಪು ಮಲ್ಪನಾಗ ಎಂಕ್ ರಿಷಬ್ ಶೆಟ್ರನ ಮೋದೇನೆ ಬರ್ಕೊಂಡು ಅವು ತಪ್ಪತ್ತೆ ಅವು ಬರ್ರೆಗ ಬಲ್ಲಿ ಇತ್ತಂಡತ್ತೆ ವಿಶ್ವವಿಖ್ಯಾತ ರಿಷಬ್ ಶೆಟ್ರು ಮಲ್ತಿನಿಂದು ಪಂಡರತ್ತೆ ಎಂಕಿ ಈರು ಪಂಡ್ಲೆ ನಮನ ದೈವಾರಾಧನೆ ವಿಶ್ವವಿಖ್ಯಾತ ಆದು ದಾದ ಅವರಿಗುಂಡು ರಾಮ ಏರು ಸೀತಾ ಏರು ಲಕ್ಷ್ಮಣ ಏರು ಎಂದು ಇಡೀ ದೇಶಡೀರಕ್ಕೆ ಏನೊಂದು ಬತ್ತಾರಂಡ ಉತ್ತರ ಪ್ರದೇಶ ಹಿಮಾಚಲ್ ಪ್ರದೇಶ ಜಮ್ಮು ಕಾಶ್ಮೀರದ ಕುಲ್ಲ ರಾಮ ಯಾರು ಸೀತಾ ಯಾರು ರಾಮ ಕೋನ್ ಹೇ ಸೀತಾ ಕೋನ್ ಹೇ ಎಂದು ಕೇಂದ್ರ ಐಕ್ ಉತ್ತರ ಕೊರ್ಪೇರು ಆಂಡ ಪಂಜುರ್ಲಿ ವರ್ತೆ ಜುಮಾದಿ ಬಂಟ ಕೊರಗಜ್ಜ ಲೆಕ್ಕೆಶ್ರೀ ಮುಕುಲ್ ಮತ್ತ ಏರು ಪಂಡು ನಮ್ಮನ ತುಳುವ ನಾಡು ಬುಡ್ದು ಬೇತೆ ಕಡೆಗೆ ಇರ್ಬೋದು ಕೇಂಡರಂಡ ಅಕ್ಲೆ ಗೊತ್ತುಜಿ ದಾಯ ಪನ್ಲೆ ದೈವಾರಾಧನೆ ಒಂಜಿ ಪ್ರದೇಶಗ ಒಳಪಡಿನ ಒಂಜಿ ಆರಾಧನಾ ಕಲೆ ಅವು ಪ್ರಾದೇಶಿಕವಾದೇ ಒರಿಯೋಡು ನೆನಪುಂಡ ಇರೆಗ ಪ್ರಾದೇಶಿಕತೆ ಒಳಿದಡೆ ಮಾತ್ರ ರಾಷ್ಟ್ರೀಯತೆ ಬೆಳೆಯುತ್ತದೆ ಪನ್ಪಿನವು ನೆನಪುದಿಲ್ಲ ಮಿಥುನಣ್ಣ ಈರು ಪನ್ಪರು ಕಾಂತಾರ ಬತ್ತಿ ಬೊಕ್ಕ ಜೋಕುಲು ಮಾತ ದೈವಾರಾಧನೆ ಕಲ್ಪನೆ ಕಾಂಡು ಪಂಡು ಎಂಕ್ ಈರು ಪಲ್ಲೆ ಮಿಥುನಣ್ಣ ನಮ್ಮ ಸಂಕ್ರಾಂತಿಕ ಪೂನೀರು ದೈವ ದೇವರಿಗೆ ದಿವೋಡು ದೈವದ ಕಲಟೆ ಎಂಚ ದೈವದ ಕೋಲ ನಡಪೋಡು 14 ಕಟ್ಟಳೆ ಎಂಚ ದೈವಾರಾಧನದ ಕ್ರಮಕುಲು ಎಂಚ ಪಣದು ಈರು ಟಿವಿ ತೂದೇ ಕಲ್ತಾರ ತಂಬಿಲ ಬೇತೆ ಬೇತೆ ರೀತಿದ ದೈವಾರಾಧನ ಅಡಿಟ್ಟು ಬರ್ಪಿನ ಅನೇಕ ಕ್ರಮಕ್ಲೇನ ಈರ ಟಿವಿ ಪಿಕ್ಚರ್ ದೂದೇ ಕಲ್ತಿನಾರ ಅತ್ತತ್ತೆ ನಮ್ಮನ ಪಿರಿಯಕುಲು ಎಂಚ ಕ್ರಮನ ಕಟ್ಟಲ್ ಮಲ್ತೊಂದು ಬತ್ತಾರ ಐನ ತೂದ ನಾವು ಮಲ್ತೊಂದು ಬತ್ತಿನ ಕಲತೆ
ಕಾಡ ಪುರ್ಪ ತೋಡ ನೀರು ಈತ್ ಯಾವುಂಡು ದೈವಲೇಗ ನಮ್ಮನ ಹಿರಿಯ ಕುಲ್ಮೈದಿನ ಕಟ್ಟಳೆ ನಮ ಕಲ್ದ ನಮ್ಮ ಮಲ್ತಿನೇನು ನಮ್ಮನ ಜೋಕುಲ್ ತೂದು ಕಲ್ಪಡು ಐನ ಪಿಕ್ಚರ್ಡು ಅವಳ ಆಡಂಬರವಾದ ಬೊಡ್ಚಾನಿನ ರೀತಿಯಲ್ಲಿ ತೋಜಾವನ ಅವಶ್ಯಕತೆ ದಾದ ಉಂಡು ದೈವಾರಾಧನೆಯನ್ನು ತೋಜಾವನ ರೀತಿಯಲ್ಲಿ ತೋಜ ಎರಡ ಐಕ್ ಎಂಕುಲ ಬೆಂಬಲವಾದ ಉಂಟುವ ಆಂಡ ಇಡೀ ನೇಮೋತ್ಸವನು ಬೊಡ್ಚಾನಿನ ರೀತಿದು ಕಟ್ಟಳೆ ಬುಡ್ದು ಐನು ತೋಜ ಎರಡ ಒಂದು ತುಳುವೆ ಆದು ಈರೈಕ್ ಎಂಚ ಬೆಂಬಲ ಕೊರಿಯರು ಮಿಥುನಣ್ಣ ಇರೆಗೊಂಚು ಎಡ್ಡ ವೇದಿಕೆ ತೆಗೆದಿತ್ತಂಡ ರಿಷಬ್ ಶೆಟ್ಟಿ ವೇದಿಕೆ ಇಡಿತ್ತೇರು ಎಂಕ್ಲ ಮಾತ ತುಳುವೇರ್ನ ಪರವಾದ ಇರೆಗಲ್ಪ ಪಾತೆರ್ದೋಲಿ ಇರ್ನ ಕಾಂತಾರ ಬತ್ತಿ ಬೊಕ್ಕ ದೈವಾರಾಧನ ವಿಚಾರ ಇನಿ ಬೀದಿಗೆ ಬೈದಂಡು ಕಾಂತಾರ ರಡ್ಡು ಮಲ್ತೊಂದುಲ್ಲ ರತ್ತೆ ಐಟ್ ಒಂದು ಚೂರು ತೂದು ಹೊರ್ನುಡು ಮಲ್ತೊಂದು ಬಲೆ ಎಂಕುಲ್ ಮಾತ ಬೆಂಬಲ ಕೊರ್ಪ ಪನ್ಪಿನ ಪಾತೆರನ್ನು ಇರೆಗಲ್ಪ ಪೊಂದಲಿತ್ತಂಡು ಆಂಡ ಈ ರೈನು ಪಂಜರು ಈರು ಬಕೆಟ್ ಪತ್ತರೆಗೆ ಪೋಯರು ಇರೆಗೊಂದು ನೆನಪುಂಡೆ ಶರಣು ಪಣ್ಣಿನಾಯಗ ಮರಣ ಇಜ್ಜಿಗೆ ದೈವದ ಕಲಟ್ ನಮ್ಮ ಶರಣಾಪಿನಿ ದೈವ ದೇವರಿಗೆ ವಿನಃ ಎರಾವರಿ ಹೀರೋಗತ್ತು ಎನ್ನ ತುಳುವ ನಾಡು ಹೀರೋ ನಕುಲು ಎಂಕುಲು ಕಲಾವಿದರ ಲೆಕ್ಕ ತುಯಿನಕುಲು ಹೀರೋನು ಎಂಕುಲು ಕಟ್ಔಟ್ ಉಂಟದು ಅಕ್ಲೆಗ್ ಪೇರಾ ನೀರ ಮೈತದು ಏ ದೇವರು ಪಣದು ಚಪ್ಪಾಳೆ ತಟ್ಟು ನಕುಲು ಎಂಕುಲತ್ ತಪ್ಪುನು ತಪ್ಪೇಂದು ಪಣ್ಣಿನಕುಲು ಎಂಕ್ಲ ದೈವಾರಾಧನೆ ಬೀದಿ ಕಂತಿನಕ್ಲಿಗೆ ಎಂಕ್ಲಿಗೆ ಬೆಂಬಲ ಕೊರ್ರೆಗೆ ಅವು ಎಂಚ ಸಾಧ್ಯ ಪಣ್ಲೆ ದೈವಾರಾಧನ ಒರಿಪುಗೋಸ್ಕರ ಜವನೇರು ಮಾತ ಈತ್ ಭಂಗ ಬರೋದಿಲ್ಲ ಒರಿ ಜವನೇ ಆದು ಈರ್ ಆ ವೇದಿಕೆ ಪಾತಿರುವರು ಬಂದು ಎಂಕುಲ್ ಎಂದಿನನೇ ಇಜ್ಜಿ ದಾದನ ಜೋಶುಡ ಫೋರ್ಸುಡ ಮಸ್ತ್ ಮಲಮಲ್ಲ ವಿಚಾರ ನಾವು ವೇದಿಕೆ ಪಾತ್ಯರ್ದೀರ್ ಪುಚ್ಚೆ ಸಿಂಹ ಪಿಲಿ ಪೂರ ಬತ್ತು ಬೋತು ನಾ ವೇದಿಕೆ ಎನ್ನ ಒಂಜಿ ಮನವಿ ಉಂಡು ಮಿಥುನಣ್ಣ ಇರಡ ಇರೆಗೊಂತೆ ಸಮಯ ಇತ್ತಂಡ ಹಿರಿಯ ಕ್ರೀಡ ಬೊಚ್ಚೆ ಎಂಕ್ಲಂಚಿನ ಜವನೆರಡ ಒರ ಕುಲ್ಲುಲೆ ಇರು ಒಂತೆ ವಾದ ಪ್ರತಿವಾದ ಮಲ್ಪುಗ ಇರೆನ ಎಂಕ್ಲೆಡಲ ಅನೇಕ ಸವಾಲುಂಡು ಇರಡ ಕೇಂದ್ರೆಗ್ ಆ ಸವಾಲುಗು ಮಾತ ಈರ್ಲ ಉತ್ತರ ಕೊರ್ಪರ ತೂಕ ಏನಲ್ಲ ಪಣ್ಲೆ ಇರೆನ ಪಾತೆರಗ್ ಎಂಗುಲು ಕೆಬಿಲಾ ಕೊರ್ತುಜ ಮಂಡೆಲ ಹಾಳ್ ಮಲ್ತೊಂದುಜ ಆಂಡ ಎಂಕ್ ಈ ಪ್ರಶ್ನೆ ಎನ್ನ ಸವಾಲು ಇರೆಕ್ಕೆ ನೋಡಿತ್ಕಂಡು ಐಕೋಸ್ಕರ ಈ ವಿಡಿಯೋ ಮಲ್ತೆ ತುಳುವೆರೆ ನಮ್ಮ ಪೋಂದಿಪ್ಪುನ ಸಾದಿ ಸರಿ ಉಂಡು ಧರ್ಮದ ನೆಲಟು ಸತ್ಯದ ಬೊಲ್ಪು ಏಪ್ಪಗ್ಲ ಅರ್ಲುಂಡು ಇಂಚು ನಕ್ಲಿನ ಟೀಕೆ ಟಿಪ್ಪಣಿ ದಕ್ಲಿನ ಪಾತೆರಗ್ ನಮ್ಮ ಕೆಬಿ ಕೊರ್ಪಿನಿ ಬೊರ್ಚಿ ನಮ್ಮ ನಂಬಿಕೆನು ಒರಿಪಾಗ ಸೊಲ್ಮೆ